ಬಾ ಇಂಚಿನ ಮರೆ ಇವತ್ತು ರಶ್ ಬಾ ಇದು ದಾನಿ ಇಂಚಿನ ಮಕ್ಕಳು ದಾಯಕ್ಕೆ ಅಂಕ ದೊಂಕುವಿರು ದೊಂಕೊಡ್ಚಿ ಅಂಕ ಈಗ ಬಾಸಿ ಏನ ಸಂಗಾತಿತ್ಲಿ एक गती कट्टा या बस्सारा इन्या ओ कॉले रश देवा या बस्सारा कित्या काही ल्यांगी आज एक 4 वरांचे बस नसताना का आणि पूरा पाय गुड्डे येतात ब दमकोडची मरे रिंक कार बेने ब ओ एक कंडक्टर काही गेला गिर एक बा पैसे कधी एक बस नसली उंतु मरे रे ಕೊರ್ಪೆ ಇತ್ತೆ ಬತ್ತನೆ ಆತೆ ಮಿತ್ತು ದಾಯೆ ಜೀವ ಇಪ್ಪುಂಡ ಎದುರುಪಲ್ಲೆ ಪಿರಾಪುನೆ ಇಂದೆ ಎದುರುಪಲ್ಲೆ ಪಿರಾಪುನೆ ಇಂದೇ ಆಂಡು ಬಾ ಎಂಕ ಇಂದು ಒಂಜಿ 4 ಗಂಟೆದ ಬಸ್ ಇಜ್ಜಂದೆ ಈತ ಬಂಗ ಇಂಚೆ ಅಂಚ ಬಸ್ಸರ ಇಂಚರ್ನಿ ನಾಗೆ ಏಕ ಕಲೆ ರಿಕ್ಷಾಗನ್ಗೆಲ್ಲ ರಗ್ಲೇನೋ ಬಾ ಕಲೆ ರಶ್ ಅಲ್ಲಿ ಕಾಲ ಗುಡ್ಡ ಇತ್ತು ಅದೇ ಇಸ್ಕಳಚ್ಚ ಬುರ್ಗಿ ಅಂಕಿತ್ತಿ ಹಾಕು ದೇವಾ ಅಯ್ಯೋ ನೋಡ್ಕೊಡ್ಚಿ ಮರೇರೆ ಎಂಕ ತೀರೋಜಿ ಜವಾನೇರು ಪೂರ ಕುಲ್ಲುದೇರು ಪರಬನಕ್ಲು ಪೂರ ಉಂತುದೇರು ಅವೆ 20 ರೂಪಾಯಿ ದಿನ್ಲೆ तो कंडक्टर कहीं गेलो 18 रुपये काढूंकू 2 रुपये पाटे देऊन काढे देऊन अंताने तो कायला करता सगळं दिसतं येऊन राहुला बा कॉले रश देवा हांव देऊन म्हाका म्हणी जावचें ना हांव देऊन रिक्षा करून येता म्हाका जावचें ना ओ जलजक्क ಏರ್ಲ ಬೈದಾರ ಅಂದಿಯೇ ಯಾನ ಕುಡ್ಲಾ ಪೋದಿತ್ತೆ ಒಂಜಿ ಬಸ್ ಇಜ್ಜತ್ತೈತೆ 4 ಗಂಟೆದ ಐಕೆ ನೀ ಬಸ್ ಬತ್ತುನಿ ಇಂದು ಏರೆಗಾವ ಮಾರೇರೆ ಯಾನ ಕುಡ್ಲಾಕ್ ಶಾಪಿಂಗ್ ಪೋಯ್ನಿ ಎಸ್ತೆಲಾಕ್ ಮದ್ಮೆ ಅತ್ತೆ ಅಂಚ ಒಂತೆ ಶಾಪಿಂಗ್ ಮಲ್ಪರೆ ಪೋಯ್ನಿ ಅಂತಂದು ಲೆಪ್ಪರೇನು ಬರ್ಪೆ ಆಂಡಲ ಇತ್ತವರ ಪೋಡತ್ತೆ ಎತ್ತು ಬಂಗ ತುಳಿಗೆ ಬಾ ಯೋ ದಾಯಕ ಸೈಡ್ ಪೇರ್ ನೂಕುದು ಎಂಕ ಆಪುಜಿ ಬಸ್ಸುಡು ಆಯ್ ಒಂಜಿ 20 ರೂಪಾಯಿದ ತುನು ಪೋತೆ 2 ರೂಪಾಯಿ ಪಿರಾಕುರಿಯರುಂಡ ಆಯ್ ತೋಜುನೇ ಇಜ್ಜಿ ಅಲ್ಪ ಒಂತುನಾಗ ಎದುರು ಪೋಲೆ ಬನ್ಪೆ ಇತ್ತೆ ಪಿರಾಪೋಲೆ ಬನ್ಪೆ ಅಯ್ಯೋ ಎನ್ನ ಕಾರೆಲ್ಲ ದುಂಕುವೇರು ಬಾ ಎಂಕ ಆಪುಜಿ ಈ ಒಂಜಿ ಆಂಜು ಒಂಜಿ ತಾಂಟು ದುಂತುದುಂಡು ಇವಲ ಗಡಂಗ ಪೋದು ಪಾಡ್ದು ಬೈದುಂಡು ತೋಜೋಡು ಅಂಚುಂತುಲೆ ಪಕ್ಕಡಿಜ್ಜಂಡು ನನ್ನ ಬರ್ಪುಜಪ್ಪ ಬಸ್ ಇಜ್ಜಂಡಲ್ಲ ಮಲ್ಲೇಜ್ 80 ರೂಪಾಯಿ ಕೊರನೆಲ್ಲ ಮಲ್ಲೇಜ್ ರಿಕ್ಷಾಕ್ಕೆ ಈ ಶಿಕ್ಷದ ಬಸ್ ಬಿಡ್ಚಪ್ಪ ಇಂಕ ಎತ್ತು ಬಂಗ ಎತ್ತು ಕಷ್ಟ ಇಂದು ಈ ಜೋಕ್ಳು ನೂಕುವೇರು ಮಕ್ಕಳು ಒಂಜೆ ಈ ರಶ್ಡು ಈ ಶಾಲೆದ ಜೋಕ್ಲೆ ಬುಡ್ನಾಗ ಬಸ್ ಬರೆಯರನೇ ಬಲ್ಲಿಯಪ್ಪ ಅಂದು ಪಾಪ ಜೋಕ್ಲು ಒಯ್ಟು ಪೋಪುನಿ ಬೊಕ್ಕ ಈ ಬಸ್ ಖಾತೆ ಪೋಡುತ್ತೆ ನಮ್ಮ ರೂಟುಡು ಲೆಕ್ಕದ 2 ಬಸ್ ಒಂಜಿ ಅಂಚು ಬರೆಯರು ಒಂಜಿ ಇಂಚು ಬರೆಯರು ಅಂಚೆ ಈತು ಭಂಗ ಮಕ್ಕಳು ಒಂಜೆ ಈ ರಶ್ಡು ಈ ಶಾಲೆದ ಜೋಕ್ಲೆ ಬುಡ್ನಾಗ ಬಸ್ ಬರೆಯರನೇ ಬಲ್ಲಿಯಪ್ಪ ಅಂದು ಪಾಪ ಜೋಕ್ಲು ಒಯ್ಟು ಪೋಪುನಿ ಬೊಕ್ಕ ಈ ಬಸ್ ಖಾತೆ ಪೋಡುತ್ತೆ ನಮ್ಮ ರೂಟುಡು ಲೆಕ್ಕದ 2 ಬಸ್ ಒಂಜಿ ಅಂಚು ಬರೆಯರು ಒಂಜಿ ಇಂಚು ಬರೆಯರು ಅಂಚೆ ಈತು ಭಂಗ ಅವು ಫ್ರೀ ಬಸ್ ಉಂಡತ್ತ ಅವಲ ಇತ್ತು ಉಂತಾವು ಜರು ಅವು ತಿಕ್ಕುನೇ ಇಜ್ಜ ಅವು ಫ್ರೀ ಬಸ್ ಟೈಮ್ ಪೂರ ತತ್ತದು ಬರ್ಪುಂಡು ಫ್ರೀಗೆ ಎಂಚಿನ ಫ್ರೀ ಎಂಕ ಗೊತ್ತಿಜ್ಜಿ ಬಾ ಇಂಕ ಪೂಜಪ್ಪ ಹೆಣ್ಣು ಪೋಪೆ ನಾನು ಬಾ ಏರ ಒಂಜಿ ಪೂಕಿ ಬಿಡಿಯರಪ್ಪ ನಾದು ನಟು ಉದ್ದ ಪೂಜಿ ಬಾ ಎನ್ನ ಮೊನೆ ತೂಪೇರು ಯಾನತ್ತು ಎಂಚಿನ ಬಾ ಎಂಚಿನ ವಾಸನೆಪ್ಪ ಇಂದು ಕುರ್ತೇನು ಬಾ ಈ ರಸ್ಸಲ್ಲಿ ಪೂಕಿ ಬೈನಲ್ಲ ಗೊತ್ತಾ ಪೂಜಿ ಬಾ ಅನೇಕ अर्ध घंटा असा म्हाका तकली जड जाता कोण काही दोन ताग एक सिटी म्हणना देवा केदाळ उबे रावल्या जेज म्हाका जावंक जायना उबे रावंक जायना म्हाका हांगा एकलो पांय गुड्डयता उडवता खाले अशें गुड्डयता एकले रश देवा सेवरीन बाई अळे हांव हांगा जिल्ली अळे कितले रश मुखार येवंक जायना म्हाका बा काले रश हे पुरा चिड्डाले अंत वय सीट ना बा हे सगळे आमकां देंवता बरी आमकां सीट मेळना जायत हांव हांगाच रावता चिड्डानी हांव कंडक्टरे
ಓ ಕಂಡಕ್ಟ್ರ್ ಓಲ್ ತೂಪುಣ್ಯ ಹಿಂದೆ ಯಾನು ಮೂಲು ಹಿಂದೆ ₹2 ಕೊರಿಯರಿತ್ತಂಡತ್ತೆ ₹20 ಕೊರ್ನಿ ಅವರಿಗೆ ಅಲ್ಲಿ ಹೇಳಪ್ಪ ನೀನು ಸ್ವಲ್ಪ. ಹಾಂ ಅವರು ₹20 ಕೊಟ್ಟದೆ ₹2 ಹಿಂದೆ ಕೊಡಲಿಕ್ಕೆ ಉಂಟು. ಹಾಂ ಬಲೆ ಅಂದು ಕೊರ್ಲಿ ₹2 ಇರುಪಿರ ಕೊರಿಯರುಂಡತ್ತ. ಹಾಂ ಬೆಲೆ ಬೆಲೆ ಅನೇಕ ಬ್ರೇಕ್ ಮರಲಿ ಹೊಗೆಯಲು ಕಾಲು ಬ್ರೇಕ್ ಮರಲಿ ಅನೇ ಕೋಣ ಇಲ್ಲು ತಾನೆ ಮುಕ್ಕಾರು ಯಾ ಸ್ಕೂಟರ್ ಅಗರ ಅಂಕ ಎತ್ತಾಕ ಎಂತನ ಬಸ್ ಎತ್ತನ ದಿವಸ ನಾನು ಕಾಲು ಹಾಕಿಲ್ಲ ಕಿತ್ತಿ ಅದರು ಓಡ್ತಾವೋ ಇಟ್ಲೆ ಸ್ಪೀಡ್ ಕಾಲ ಅವಸನಸವು ಕಾಲ ಅದರು ಓಡ್ತಾವು वो कितले स्पीड गेले अरे मुझे स्टॉप अप होताना तिथलो होत वेळ जाऊन सो ಕಾಲ ಕಷೆ ಆಯ್ತಾ. ನೀವು ನನಗೆ ಯಾಕೆ ನೋಡುವುದು, ಹಿಂದೆ ಅಂತ ನೋಡುವುದು? ಅವರು ನನ್ನನ್ನು ದೂಡ್ತಾ ಇದ್ದಾರೆ. ಹಾಂ ಮತ್ತೆ ಎಂತ, ಪ್ರಾಯದವರಂತೇಳಿ ಸ್ವಲ್ಪ ರೆಸ್ಪೆಕ್ಟ್ ಕೊಟ್ಟು ಮಾತಾಡಿ ಆಯಿತಾ. ಓ ಡ್ರೈವರ್ ಒಂತೆ ಮೆಲ್ಲ ಪೋಯ್ ಎಂಚಾಂಡಲ ಪೋದು ಎತ್ತುವ ಎಂಟ್ಲು ಈ ರಾವೊಂದು ಪೋಪುನ ಬಡ್ಚಿ ಒಂದೊಂದು ಪೋಪು ನನೆ ಅಲ್ಪ ಮಲ್ಪ ಬ್ರೇಕ್ ಪಾಡ್ದು ಪೂರ ಈ ಪ್ರಾಯದಕ್ಲಿ ನೀ ಬಸ್ ಎಡ್ಕೊಡ್ಲಿದ್ದು ಯೋ ದೇವರೇ. ನನ್ನ ಮಲ್ಲೆ ನನ್ನ ರಿಕ್ಷಾಡೆ ಪೋಪುನಿ ಅಣ್ಣ ಎಂಕ ಒಂದಪ್ಪ ಈ ಬೇಲೆ ಬೇಂಡ ಕಾಕ ಎನಕ್ಕೆ ಸೀಟು ಬೇಂಡ. ನಿಂಗಳಿಗೆ ಇತ್ತು ವರ್ಷಾಯಿ ನಿಂಗ ಸೀಟ್ ಕೊಡ್ಕೋರು ಆ ಮಕ್ಕ ಎಲ್ಲ ಚೆರಿ ಮಕ್ಕ ಉಂಡು ಅವರು ಸೀಟ್ ತನ್ನಾರ ನಿಂಗೆ ದೇಕೋರು ಬೇಂಡ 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 ಓಯ್ ಓ ಸೀಟು ದಿತ್ತ ಅಚ್ಚಾಗಿ ಪ್ರೈಸಲ್ಲಿ ಪೂರ ತರ್ನಾಟಿ ಬಸ್ಲೆ ಅಂತ ಪ್ರೈಸಲ್ಲು ಪಾಪು ಬೇಂಡ ಕಾಕ. ಥ್ಯಾಂಕ್ಸ್ ಕಾಕ, ಥ್ಯಾಂಕ್ಸ್ आणि बस सिटीर बसून काना म्हणजे कंडक्टर आधी त्यांना ₹2 दितात अंका एकत काम ते घरा बस आदिल्ले पैसे हाडचे काना घेवचे बसून कातात बळेगी एक प्रायवंत उभे रावल्यान तें कांय दिसना ते इस्कालान तेंत शिकयता जायचे प्रायवंतांक बरें इल्ले रेस्पेक्ट दिजे तें कांय ना. हांव कितें आयलां ह्या बसार म्हाका कळना. अब्बा हांव हांगात देवन रिक्षार म्हणी येता हांगात ₹30 काडटात आनी कोणी देवचेय दिसना म्हाका जायना आनी उबे रावंक आनी इल्लो वेळ जाल्यार हांव पडा हांव येता.